ಹಾಯ್ ನಮಸ್ಕಾರ ಯಾನಿಕಲ್ನ ತುಳುನಾಡು ಚಕ್ರವರ್ತಿ ಅರ್ಜುನ್ ಕಾಪಿಕಾಡ್ ಮನಸ್ಸೇ ಮನಸ್ಸೇ ನಿಕಲು ಪದ್ಯಕ್ಕೆ ಎಂದು ಪರ್ ತುಳುಟು ಬೊಳ್ಳಿ ಮೂವೀಸ್ ಅಂಡರ್ಡ್ ಬೈದಿ ನಂಚಿಂದ ಅರೆಮರ್ಲೇರ್ ಸಿನಿಮಾದ ಅವೇನೆ ಎಂಕುಲು ಎನ್ನೆ ರಾವಂದಿನಾಥ ಪೊರ್ಲು ಹಿಂದಿ ವರ್ಷನ್ ಮನಸ್ಸೇ ಮನಸ್ಸೆ ಮಲ್ದಿಲ್ಲ ಕಲಾಂಜಲಿ ಟೀಮ್ನದು ಬಹುಶಃ ಅಕ್ಕಂಲ ಒಂಜಿ ಐ ಥಿಂಕ್ 25 ಮಿತ್ತ ಪದ್ಯ ಪೂರ ಸಕ್ಸಸ್ ಸ್ಟೋರಿನೇ ತಗೊಂಡ್ಲೇರಿ ಬಹುಶಃ ಮನಸ್ಸೇ ಮನಸ್ಸೇ ಪನ್ಪಿನ ಒಂಜಿ ಸಾಂಗ್ ಅವನು ಹಿಂದಿ ದಿಲ್ಸೆ ದಿಲ್ಸೆ ಎಂದು ಬಂದೇರಿ ಐ ಆಮ್ ಶ್ಯೂರ್ ಒಂದು ಪ್ರತಿ ಒರೆ ಆಗಲ ಸೊ ದೇ ಆರ್ ವೈಡನಿಂಗ್ ದ ಮಾರ್ಕೆಟ್ ಬಹುಶಃ ದುಂಬು ತುಳುಡ್ದು ಕನ್ನಡ ಕಂಚಿನ ಕನ್ನಡ ತುಳು ಮಂದು ನಿಂತಾರೆ ಮಾತ್ರ ಇತ್ತ ಡೈರೆಕ್ಟ್ ನಮ್ಮ ಹಿಂದಿಗೆ ಹೋದರೆ ಬೊಕ್ಕ ಫಸ್ಟ್ ಟೈಮ್ ಆದ ಒಂದು ಒಂಜಿ ಬಾರಿ ವಿಶೇಷ ಯಾಕಂದ್ರೆ ಬಣ್ಣ ಒಂಜಿ ತುಳು ಸಿನಿಮಾದ ಪದ್ಯನ ಹಿಂದಿ ಒಂಜಿ ಪದ್ಯಾಗ ಹಿಂದಿದ ಒಂಜಿ ಲಿರಿಕ್ಸ್ ಪಾರ್ದು ಮಂತಿನಂಚಿನ ಒಂಜಿ ಸುರುತ್ತ ಪ್ರಯತ್ನ ಮಸ್ತ್ ಪೊರ್ಲಾಂಡೆ ಪದ್ಯನ ಕೇಂಡೆ ಸೊ ಐ ಆಮ್ ವಿಶಿಂಗ್ ದ ಬೆಸ್ಟ್ ಆಯ್ತು ಬೊಕ್ಕ ಸಿಂಗರ್ ಮಲ್ಲಿಕಾ ಪಂದು ಈ ಪದ್ಯ ಪಂದ್ಯರು ಶಿ ಗಾಟ್ ವೆರಿ ಗುಡ್ ವಾಯ್ಸ್ ಆ್ಯಂಡ್ ವಿಶ್ ದೆಮ್ ಅ ವೆರಿ ಗುಡ್ ಸಕ್ಸಸ್ ಇನ್ ಫ್ಯೂಚರ್ ಆಲ್ ದ ಬೆಸ್ಟ್.